ಹಾಯ್ ಹಲೋ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಮಾತೆರ್ನಲ್ಲ ರಿಕ್ವೆಸ್ಟ್ ಮೇರೆಗೆ ಡೈಲಿ ಲಾಗ್ನ ಶೂಟ್ ಮಾಡ್ತಂದಿಲ್ಲ ಮಾತೆರೆಗ್ಲ ಗೊತ್ತಿಪ್ಪು ಇಲಕ ಡೈಲಿ ಲಾಗ್ಡ್ ಫಸ್ಟ್ ಬರ್ಪುನ ಸೀನ್ ಪಂಡ ಬ್ರಷ್ ಮಲ್ಪಂದೆ ನಮ್ಮನ ದಿನ ನಡಪುನಿ ಇಜ್ಜಿ ದಯಪಣೆ ಎಂಕಂತೂ ಬ್ರಷ್ ಮಲ್ತಿಜೆಂಡ ದಿನಾನೇ ಪೋಪುಜಿ ಅಂಚಾದ ಬ್ರಷ್ ಮಲ್ತದ ಫ್ರೆಶ್ ಅಪ್ ಆದ್ ಕೋಡೆ ನೈಟ್ ಈನಲ ಡಿಸೈಡ್ ಆತಜಿ ತೂನಗ ಮಾಮಿ ದೋಸೆಗೆ ಅರಿ ಪಾರ್ದಿತ್ತೇರು ಅಂಚಾದು ದೋಸೆಗೆ ಕಿಟ್ಟಿನ ಪುರ ಕಲೆಸದು ನೆಕ್ಸ್ಟ್ ಒರಿಯೊರಿಗೆ ದೋಸೆ ದೆತ್ತದು ಕಡಬುಡ್ನಾಗ ಆಪುಂಡತ್ರ ಟೈಮ್ ಅಂಚಾದು ಒರಿಯೊರಿಗೆ ದೋಸೆ ದೆಪ್ಪರ ಕುಲ್ಯ ಮಾತೆರೆಗ್ಲ ಒಂದೊಂದು ನಾಲಲ್ಲಿ ಐನೈನ್ ಪನ್ನಾಗ ಬೇಗನೆ ದೆತ್ತೊಂದು ಕುಲ್ಲೋಡು ಆಪುಂಡು ಆ್ಯಕ್ಚುಲಿ ಇನಿ ಬತ್ತದು ಸಂಡೇ ಅಂಚಾದು ಪೂಜೆ ಪುರ ಮಲ್ಪುನಾಗ ತಡ ಆಪುಂಡು ಅಂಚಾದು ಬೇಗ ಲಕ್ಕದು ದೋಸೆ ಪೂರ ಬೇಗ ಬೇಗ ಮಾತೆರೆಗ್ಲ ದೆತ್ತು ಕೊರುಂಡ ಎನ್ನಲ ಬೇಗ ಆಪುಂಡತ ಬೇಲೆ ಅಂಚದು ಎಂಕ್ಲ ಬೇಗ ಬೇಗ ತಿಂಡಿ ತಿಂಡ್ರ ಸಾಧ್ಯ ಆಪುಂಡು ಅಂಚದು ಬೊಕ್ಕ ಬೇಗ ನಿಯರೆಲ್ಲ ಪೋರ ಆಪುಂಡು ಅಂಚದು ಬೇಗ ದೋಸೆ ಮತ ದೆತ್ತದು ಮೆರಿಗ್ಲ ದೋಸೆ ಮತ ದೆತ್ತು ಕೊರ್ದು ತಿನ್ನರ ಕೊರಿಯೆ ನೆಕ್ಸ್ಟ್ ಯಾನ್ ಮೀಯರ ಪಂದು ಪಿದ್ದಾಡಿ ಆತು ಪೊರ್ತುಗೆ ಎನ್ನ ಹಸ್ಬೆಂಡ್ಲ ವಾಶ್ರೂಮ್ ಪೋರುಂಡು ಪಂದು ಬತ್ತೇರು ಸೊ ಅಂಚದು ಎಂಕಲಾರೆಗ್ಲ ಒಂಜಿ ಕಿನ್ಯ ಸ್ಮಾಲ್ ಚರ್ಚೆ ಯಾನ್ ಪೋಪುನು ಈರ್ ಪೋಪುನು ಅಂದ ನೆಕ್ಸ್ಟ್ ಫೈನಲಿ ಆರೆಗೆ ಪೋರ ಬುಡಿಯೆ ಪೋಲೆ ವರ ಬಂದು ನೆಕ್ಸ್ಟ್ ಎಂತೋ ಆರು ಬೇಲೆ ಪೋಪೆರತ್ತ ಅಕಲಾರ್ ಡೈಲಿ ರೋಟೀನ್ ಡೈಲಿ ವರ್ಕ್ ಪೂರ ಆಯ್ ಬೊಕ್ಕ ಎಂಕಲಂತೂ ಇಲ್ಲಡೆ ಇಪ್ಪುನಗಲು ನೆಕ್ಸ್ಟ್ ಆರಾಮಾದ ಮಲ್ಪೊಲಿ ಬಂದು ಅರೆಗೆ ಪೋರ ಅವಕಾಶ ಮಲ್ತು ಕೊರ್ದು ನೆಕ್ಸ್ಟ್ ಎನ್ನ ಮೀದು ಪೂರ ಆದ ಬತ್ತಿ ಬೊಕ್ಕ ದೇವೆರ್ನ ಸ್ಟ್ಯಾಂಡ್ ಮತ್ತು ಕ್ಲೀನ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ ಪೋಯಿ ಶುಕ್ರವಾರ ಎಂಕ ಪೂಜೆ ಮಾತ ಮಾಲ್ಪರ ಆಯ್ಜಿ ದಯಪಂಡ ಎಂಕ ದೊಡ್ಡಮ್ಮ ಮಾತ ಡೆತ್ ಆದಿತ್ತೇರ ಅಂಚಾದ ಎಂಕ ಇನ್ನು ಆ ದಿನ ಇನ್ನು ಮಲ್ಪರ ಆದಿತ್ತೀಜಿ ಎಂಕ ಸೊ ಶುಕ್ರವಾರದ ಪೂಜೆ ಆನಿ ಮಲ್ದಿತ್ತೀಜಿ ನೆಕ್ಸ್ಟ್ ಈ ಶುಕ್ರವಾರ ಮಿಸ್ ಮಲ್ಪಂದೆ ಮಲ್ಪೋಡು ಯಾನ್ ಪ್ರತಿ ಶುಕ್ರವಾರಲ ಮಲ್ಪ ಬಟ್ ಪೋಯಿನ ಶುಕ್ರವಾರ ಮಿಸ್ ಆದಿತ್ತಂಡು ಅದನ್ನ ಒಂಜಿ ಕಾರಣಗೋಸ್ಕರ ಅಂಚಾದ ಈ ಸಂಡೇ ಕೂಡ ಶುಕ್ರವಾರ ಇನಿ ಪೂಜೆ ಮಾತ ಮಲ್ಪೊಡು ಬಂದು ಕ್ಲೀನ್ ಮಲ್ತೊಂದಿತ್ತೆ ಒಂಜಿ ಶುಕ್ರವಾರ ಕ್ಲೀನ್ ಮಲ್ಜಂಡ ಮಸ್ತ್ ದೇವೆರ್ನ ಸ್ಟ್ಯಾಂಡರ್ಡ್ ಧೂಳು ಅಂಚನೆ ಊದ್ಬತ್ತಿದ ಪೂರಲ ಇಪ್ಪುಂಡು ನಿಕ್ಲೆ ಗೊತ್ತಿಪ್ಪುಂಡು ಕಜಾವ್ ಮಾತ ಅಂಚಾದು ಎಂಕೆ ಬೇಜಾರಂಡು ವಾರ ಶುಕ್ರವಾರ ಎಪ್ಪ ಬರ್ಪುಡು ದೇವೆರ್ನ ಸ್ಟ್ಯಾಂಡ್ ಕ್ಲೀನ್ ಮಲ್ಪರ ಶುಕ್ರವಾರನೇ ಬರೋಡೊಂದು ದಾಲ ಇಜ್ಜಿ ಆಂಡಲ ಎಂಕ್ಲೆಗ್ ಒಂಜಿ ಮನಸ್ ಶಾಂತಿ ಇಕ್ಕೊಡು ಪೂಜೆ ಆವುಡು ಅಂತನ್ನಾಗ ಶುಕ್ರವಾರನೇ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಅಂಚಾದು ಶುಕ್ರವಾರ ಲಕ್ಕದು ಪೂಜೆ ಮಲ್ಪನ ಒಂಜಿ ಖುಷಿಯೇ ಬೇತೆ ನೆಕ್ಸ್ಟ್ ಶುಕ್ರವಾರ ಬರ್ಪುನ ಮಿಟ್ಟ ವೆಯ್ಟ್ ಮಲ್ತದು ಸೊ ಮಾತೆಲ್ಲ ಕ್ಲೀನ್ ಮಲ್ತದು ನೆಕ್ಸ್ಟ್ ಪೂಜೆ ಮತ್ತು ರೆಡಿ ಮಲ್ತದು ಮೂಳು ಪೂ ಮಾತ ದೆತ್ತೊಂದಿತ್ತ ಇನ್ನು ಈ ಸರಿ ಬರ್ಸಂಗೆ ಮತ್ತು ಪೂವೇ ಕಮ್ಮಿ ಆತನ ದುಂಬೆ ಲಾಯಕ್ ಬರೋಂದಿತ್ತನು ಪೂ ಮಾತ ಸೊ ನೆಕ್ಸ್ಟ್ ಪೂ ಮಾತ ಕಮ್ಮಿ ಅದು ಒಂದು ನಾಲ್ಕು ಪೂ ತಿಕ್ಕೊಂಡು ಸೊ ಅವ ಅಂಡಲ ಇಪ್ಪಡ ದೇವರಿಗೆ ಪಾಡ್ರ ಆಪುಂಡು ಪಂದು ದೆತ್ತೊಂಬತ್ತದು ನೆಕ್ಸ್ಟ್ ಮುಲ್ಪ ಪುರ ಲಾಯ್ಕ್ ಮಲ್ತದು ಹೊಸಲಿಗೆ ಪುರ ಕುಂಕುಮ ಮತ್ತು ದೀದು ಪೂ ಮತ್ತು ದೀದು ಪೂಜೆನ ಸ್ಟಾರ್ಟ್ ಮಲ್ತೆ ಕೆಲವರ ಇನ್ನೊಂದು ಜೀವನಡ್ ದಿನಲ ಉಂತುಜಿ ಅಂಚನೆ ಟೈಮ್ಲ ಎಂಕ್ಲೆಗೋಸ್ಕರ ಕಾಪುಜಿ ಜೀವನಲ ಎಂಕ್ಲೆಗೋಸ್ಕರ ಉಂತುಜಿ ಅಂಚಾದ್ ಎಂಕಲ ಮನಸ್ಸಡಿ ಎನ್ನೊನು ಇನ್ನ ಗೊತ್ತುಂಡ ದಾದಾಂಡಲ ಒಂಜಿ ಮಲ್ಪೋಡು ದಾದಾಂಡಲ ಒಂಜಿ ಸಾಧನೆ ಮಲ್ಪೋಡು ಪನ್ನಾಗ ನಮ್ಮನ ಪ್ರಪಂಚ ಅಂಚನೆ ಜನಕುಲು ಏರ್ಲ ನಮ್ಮನು ಮಲ್ಪರನೇ ಬುಡ್ಪುಜೇರು ಅಂಚನೆ ಈನಾಂಡಲ ಎಂಕ್ಲೆಗ್ ಅಡ್ಡಿ ಬರೋಂದಿಪ್ಪುಂಡು ಮಸ್ತ್ ಸಮಯಡ್ ಬೊಕ್ಕ ಎನ್ನೊಂದಿಪ್ಪುವೆ ದಾದಾಂಡಲ ಬೇಲೆ ತಿಕ್ಕೊಡು ದಾದಾಂಡಲ ಸಾಧನೆ ಮಲ್ಪೊಡು ದಾದಾಂಡಲ ದುಂಬು ಬರೋಡು ಪಂದು ಎನ್ನೊಂದಿಪ್ಪುವ ಆಂಡ ಐಕೊಂಜಿ ಸರಿಯಾದ ಅವಕಾಶನೇ ತಿಕ್ಕೊಂದಿಪ್ಪುಜಿ ಕೆಲವರ ಎಂಕ್ ಬೇಜಾರಾಪುಂಡು ಆಂಡಲ ಕೆಲವರ ಯಾನ್ ಯೋಚನೆ ದಾದ ಮಲ್ಪ ಪಂಡ ಯಾಂದಾದ ಬೇತಕ ಲೆಕ್ಕದಾಲ ಟೈಮ್ ವೇಸ್ಟ್ ಮಲ್ತೊಂದು ಇಜ್ಜತ ಯಾನ್ ಇತ್ತಿನ ದಿನ ಯಾನ್ ಯೂಟ್ಯೂಬ್ ದಾಂಡಲ ಯಾನ್ ಇನ್ಕಮ್ ಮಲ್ತದು ಏನ ಟೈಮ್ನ ಐಕ್ ಸ್ಪೆಂಡ್ ಮಲ್ತದು ಏತೋ ಹೌಸ್ ವೈಫ್ ಮಕ್ಕಳು ಆವಡು ಗರ್ಲ್ಸ್ ಆವಡು ಏತೋ ಜನಕ್ಕೆ ಯಾನ್ ಇನ್ಸ್ಪೈರ್ ಆತ ಸೊ ಅವು ಖುಷಿ ಆಪುಂಡು ಸೊ ಅಂಚಿತ್ನ ಒವ್ವೇ ಎಂಕ್ ಬೇಜಾರಿಜ್ಜಿ ದುಮ್ ಮಸ್ತ್ ಬೇಜಾರು ಮಲ್ತೊಂದಿತ್ತೆ ಬಟ್ ಪ್ರತಿಯೊರು ಏನ ಕಮೆಂಟ್ ತೋಂದಾಗ ಮಸ್ತ್ ಖುಷಿ ಆಪುಂಡು ಸೊ ಈರ್ಲ ಎಂಕ್ ಇನ್ಸ್ಪೈರ್ ಆತಾರೆ ಈರ್ಲ ಎಂಕ್ ಇಲ್ಲದ ಬೇಲೆ ಮಲ್ಪರೆ ಡೈಲಿ ರೋಟೀನ್ ಲಾಗ್ ಮಲ್ಪರ ಪನ್ಪುಂದಾಯಕ್ ಪಂಡ ಕೆಲವು ಜನ ಈರ್ ಬೇಲೆ ಮಲ್ಪನ ತೂದು ನಮಕ್ಲ ಒಂಜಿ ಇನ್ಸ್ಪೈರ್ ಆಪುಂಡು ಎಂಕಲ್ಲ ಇಲ್ಲಡು ಬೇಲೆ ಮಲ್ಪೊಡೊಂದು ಎಂಕ್ಲೆಗ್ಲ ಅನಿಸುಂಡು ಪಂದು ಕೆಲವು ಜಂತ ಪಾತೆರ್ನ ಬಾಯಿಡಿ ಅನ್ಕಿ ಅಂತ ಸೊ ಈತ್ ಯಾವು ಎನ್ನ ಜನ್ಮ ಸಾರ್ಥಕ ಆರ ಸೊ ಯಾನ್ ಲಾಗ್ ಮಲ್ತನಲ ನೆಕ್ ಒಂಜಿ ಫುಲ್ ಫೀಲ್ ಆವರೆ ಇಂಚಿತ್ನ ಕಮೆಂಟ್ ಇಂಕ್ ಯಾವು ಸೊ ಇಂಕ್ ಒವ್ವೇ ರೀತಿಯ ಯಾನ್ ಟೈಮ್ ವೇಸ್ಟ್ ಮಲ್ಪ ಇಲ್ಲಡ್ ಕುತೊಂದು ಪಂದು ಇಂಕ್ ಒವ್ವೇ ರೀತಿಯ ಪಶ್ಚಾತ್ತಾಪಲ ಇಂಕಿಜ್ಜಿ ದಯಪಂಡ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಇನ್ಫ್ಲುಯೆನ್ಸರ್ ಆದ್ ಯಾನೊಂಜಿ ಕೆಲವೊಂಜಿ ಎಡ್ಡೆ ಮೆಸೇಜ್ ಜನಕ್ಲೆ ಕೊರ್ರೆ ಯಾನ್ ಇಷ್ಟ ಮಲ್ಪುವ
ಸೊ ಒವೇ ರೀತಿಯನ್ನ ಯೂಟ್ಯೂಬ್ ಚಾನಲ್ಡ್ ನಿಕ್ಲಿಗೆ ಒವೇ ರೀತಿಯ ಬ್ಯಾಡ್ ಕಮೆಂಟ್ಸ್ ಆವಡ್ ಅಥವಾ ಬ್ಯಾಡ್ ಅದು ಇನ್ನೆಲ್ಲ ಥಾಟ್ಸ್ ಬರ್ಪಲೇಕ ಇನ್ನು ಇನಿ ಮುಟ್ಟಲ್ಲ ವೀಡಿಯೋ ಮಲ್ದಿಜಿ. ಸೊ ನಿಕ್ಲಿಗೆ ದಾದಂಡಲ ಅಂಚ ಅನಿಸಿದಿತ್ತನ ಐ ಆಮ್ ಸೋ ಸಾರಿ. ಅಂಚನೆ ನಿಕಲು ಅಂಚಿತ್ನ ವೀಡಿಯೋಸ್ಗು ಲೈಕ್ಲ ಕೊರೊಡ್ಚಿ ಯಾನ್ ಇತ್ತನೆ ಪನೊಂದುಲ್ಲೆ ನಿಕ್ಲಿಗೆ ಎನ್ನ ವೀಡಿಯೋಸ್ ದಾದಲ ಹೆಲ್ಪ್ ಇಜ್ಜಿ ಅಂಚನೆ ನಿಕ್ಲಿಗೆ ದಾದಲ ಯೂಸ್ ಇಜ್ಜಿ ಅಂತ ಪಂಡ ಬೊಕ್ಕ ಅವು ಒವೇ ರೀತಿಯ ವೀಡಿಯೋಸ್ಗೆ ನಿಗ ಲೈಕ್ ಕೊರೊಡ್ಚಿ ಅಂಚ ಅದು ಎನ್ನ ಕಾಂಡದ ಡೈಲಿ ರೋಟೀನ್ ಪೂಜೆ ಪೂರ ಮುಗಿದಾಯಿ ಬೊಕ್ಕ ಡೈಲಿ ಎನ್ನ ನೈಲಿಗ್ ದೋಸೆ ಅಕ್ಲೆಗ್ಲ ಪಾಡ್ವೆ. ಸೊ ಕಾಂಡೆಲ ಅಕ್ಕದ ಅಕ್ಲೆಗ್ಲ ತಿಂದ್ರೆ ಬೋಡತ್ತ. ಸೊ ಎಂಕುಲು ಎಂಚ ತಿಂಡಿ ತಿನ್ಪನ ಅಕ್ಲೆಗ್ಲ ತಿಂಡಿ ಕೊರೊಡು ಅಂಚ ಅದು ತಿಂಡಿ ಕೊರ್ದು ದೋಸೆ ಅಲ್ಲಿಗೆ ಕೈಟ್ ಕೊರಂಡ ಆಪುಜಿ ಐಕೆ ತೀರ್ಥ ಪಾಡ್ನಿಯನ್. ನೆಕ್ಸ್ಟ್ ವಾಯು ಪೊರ್ಕ ಕಾಂಡದವರ ರೋಟೀನ್ ಪೂರ ಮುಗಿದೈ ಬೊಕ್ಕ ಎಂಕಲ ಮಧ್ಯಾಹ್ನದ ರೋಟೀನ್ ಸ್ಟಾರ್ಟ್ ಆಪು. ಅಂಚದು ಇನಿ ದಾದ ಮಲ್ಪುಗ ಸ್ಪೆಷಲ್ ಪಂದ ಗಂಜಿ ಉನಸ್ ಮಲ್ಪುಗ ಪಂದಾಂಡ ಎಸ್ಪೆಷಲಿ ದಾದಾಂಡ್ ಪಂಡ ಕೋಡೆಯಾನ ದಾಲ್ ರೆಸಿಪಿ ಮಲ್ತಿತ್ತೆ. ಎನ್ನ ಹಸ್ಬೆಂಡ್ಗೆ ದಾಲ್ ರೆಸಿಪಿ ಪಂಡ ಮಸ್ತ್ ಇಷ್ಟ. ಅಂಚನೆ ಮೊರಣಿ ಮೂಲಂಗಿ ಸಾರು ಮಲ್ತಿತ್ತೆ. ಸೊ ಡೈಲಿ ಒಂಜೊಂಜಿ ವೆರೈಟಿ ಸಾರು ಮಲ್ತೊಂದುಲ್ಲೆ. ಸೊ ನಮ್ಮನೆಲ್ಲಡ್ ದಾದಾ ಆಪುಂಡು ಪಂಡ ಮಾಮಿ ಜಾಸ್ತಿ ಅದು ನಾನ್ ವೆಜ್ ಕಂತದು ಚಿಕನ್ ಅಂಚನೆ ಫಿಶ್ ಉನ್ಮತ ಕಂತದು. ಸೊ ಮಾತ್ರೆಗ್ಲ ಅಭ್ಯಾಸ ಅದು ಪೋತುಂಡು ವೆಜ್ ಪಣ್ಣಾಗ ಏರ್ಲ ತಿನ್ಪುಜಿರಿಲ್ಲಡ್ ಅಂಚದು ಕೋಡೆ ದಾಲ್ ಮಲ್ತಿಪ್ಪುನಾಗ ಎನ್ನ ಮಾಮಿಯ ಪಂಡ ಚಪ್ಪೆ ಹಾಕೊಂಡು ಇಂಕ್ ತಿನ್ರಾಪುಜಿ ಬೇಳೆ ಸಾರಡು ಪಂದ್. ಸೊ ಅಂಚಾದ್ ಯಾನ್ ಇನ್ನಿದಾದಲ ಕೈಪ್ ಮಲ್ಪೆರ ಪೋಯಿಜಿ ದಾದ ಪಂಡ ಎಂಕಲ ಮಧ್ಯೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಪಂದತ್. ಸೊ ಅಗಲಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪಿಲೆಕ ಅಗುಲು ಮಲ್ತೊನ್ ಬೇರತ. ಸೊ ಅಂಚಾದ್ ಯಾನು ಇನಿ ಕೈಪ್ ಮಲ್ಪುಜಿ ಎಂಕ್ ತಕ್ಕ ಯಾನ್ ದಾದ ಬೋಡು ಅವೇನು ಮಲ್ತೊಂಬೆ ಪಂದಿತ್ತೆ. ಸೊ ಆರ್ಲ ಆವು ಪಂದಿತ್ತೇರು ಅಂಚಾದ್ ಬೈಯಗಿ ಏನಂಡಲ ಮಲ್ಪ ಅಂದ್ ಆರೆ ಪಂತೇರು. ಅಂಚಾದ್ ಯಾನ್ ದಾದಲ ಕೈಪ್ ಮಲ್ಪರ ಪೋಯಿಜಿ. ನೆಕ್ಸ್ಟ್ ಇದು ಯಾನು ಎಂಕ್ ದಾದಲ ಕೈ ಬುರ್ಚಿಂದ ಎಂಕ್ಲ ಅನಿಸಂಡು ಅಂಚಾದ್ ಯಾನು ಸಿಂಪಲ್ ಆದ್ ಗಂಜಿ ವನಸ್ ಮಲ್ಪುಗ ಪಂದ್ ಇನಿ ಗಂಜಿ ವನಸ್ ಮಲ್ತೊಂದುಲ್ಲೆ. ಸೊ ಗಂಜಿ ವನಸ್ಗ್ ಬೆಸ್ಟ್ ಗಂಜಿ ವನಸ್ ಆತ ನಮ್ಮನ ಲೈಫ್ಡ್ ಹೆಲ್ದಿ ಆದಿಪ್ಪೊಡು ಪಂಡ ಗಂಜಿ ವನಸ್ ಮಲ್ಪೊಡು. ಸೊ ಗಂಜಿ ವನಸ್ ಮಲ್ತದು ಗಂಜಿಗ್ ದೀದ್ ನೆಕ್ಸ್ಟ್ ಮೂಲಿಂಚಿ ಡೈಡು ಒಂಜಿ ಆಲೂ ಫ್ರೈ ಮಲ್ಪುಗ ಪಂದ ಅಣ್ಣಂಕ್. ಸೊ ನಿಕ್ಲೆಗ್ಲ ಸಿಂಪಲ್ ಆದ ಆಲೂ ಫ್ರೈ ಎಂಚ ಮಲ್ಪುಂಡು ಪಂದ ಕೊರ್ಪೆ. ಸೊ ಗಂಜಿ ವನಸ್ಗ್ ಅಂಚನೆ ಸೈಡ್ಸ್ಗ್ ದಾಲ ಇಜ್ಜಿ ಪನ್ನಗ ನಿಕುಲು ಏನು ಮಲ್ಪುಲೆ ಪಂಡ ಪೊಟೆಟೊನ್ ಲೈಕ್ ಮಲ್ತು ರೌಂಡ್ ಶೇಪಡ್ ಕಟ್ ಮಲ್ತದು ಚಿಪ್ಸ್ ಲೆಕ್ಕನೆ ಟೇಸ್ಟ್ ಬರ್ಪುಂಡು ದಾದಲ ವ್ಯತ್ಯಾಸ ಇಜ್ಜಿ. ಸೊ ಫಸ್ಟ್ಗ್ ಲಾಯ್ಕ್ ಮಲ್ತದು ಒಂದೇನು ಕಟ್ ಪೀಸ್ ಮಲ್ತದು ಇಂಚ ಸ್ಲೈಸ್ ಆದ್ ಐಕ್ ನಿಗುಲು ಕಬಾಬ್ದ ಪೌಡರ್ ಆವಡ ಅಥವಾ ಚಿಲ್ಲಿ ಪೌಡರ್ ಅಂಚನೆ ಸಾಲ್ಟ್ ಮಿಕ್ಸ್ ಮಲ್ಪೊಲಿ ಅಥವಾ ನಿಗಲಿಡ ಈನಲ ಪೌಡರ್ ಇತ್ತಂಡಲ ನಿಗಲು ಆ್ಯಡ್ ಮಲ್ತದು ಮಿಕ್ಸ್ ಮಲ್ತೊಂದಲ್ಲಿ ಚಿಕನ್ ಪೌಡರ್ ಇತ್ತಂಡಲ ಟೇಸ್ಟ್ ನಿಗ್ಲಿಗೆ ಏನು ಹಾಪುಂಡು ಅನ್ಸುಂಡು ಅವೇನು ಆ್ಯಡ್ ಮಲ್ತದು ಮಿಕ್ಸ್ ಮಲ್ತೀವಿ ಅಲ್ಲೇ. ನೆಕ್ಸ್ಟ್ ಇಂಚ ಸೈಡರ್ದು ರವೆ ಇಪ್ಪುಂಡಾತ ಫ್ರೈ ಮಲ್ಪುನ ರವೆ ಅವೇನೊಂತೆ ಮುಳುಗೆ ತೊಂಡೆ ಒಂದೇನೆ ಪಾಡೊನ್ನೆ ಜಾಸ್ತಿ ರವೆ ಪಾಡುಂಡ ಫುಲ್ಲು ರವೆ ಹಾಕ್ಕೊಂಡು ಅಂಚನೆ ಕಾವಲಿ ಫುಲ್ಲು ತವ ಫುಲ್ಲು ರವೆನೇ ಹಾಕ್ಕೊಂಡು ರವೆಯನ್ನು ಗೆತೋರ್ನಾಗ ಒಂಜಿ ಮಲ್ಲ ಕಿರಿಕಿರಿ ಬಂಡ ಇಲ್ಲ ಫುಲ್ಲು ರವೆ ಹಾಕ್ಕೊಂಡು. ಸೊ ಅಂಚದು ಒಂಚೂರು ಕೇರ್ಫುಲ್ ಆಗಿ ಯೂಸ್ ಮಲ್ಪಲೆ. ನೆಕ್ಸ್ಟ್ ಒಂದೊಂತೆ ಐಟಮ್ ಇತ್ತು ಡಿಪ್ ಮಲ್ತದು ನಿಗಲು ರವೆಕ್ ಬೋಡೊಂಡು ಒಂಚೂರು ಸಾಲ್ಟ್ ಬಾಡೊಂದುಂಡು ದಯಪಂಡ ಅಲ್ಪ ರವೆ ಆ್ಯಡ್ ಮಲ್ತಿಬೋಕ ಇಂಕ್ಲೆಗ್ ಒಂಚೂರು ಉಪ್ಪು ಕಮ್ಮಿ ಹಾಕ್ಕೊಂಡು ಅಂಚದ ರವೆಕ್ಕೆ ನಿಗಲು ಡೈರೆಕ್ಟ್ ಅದು ಒಂತೆ ಸಾಲ್ಟ್ ಆ್ಯಡ್ ಮಲ್ತೊಂಡೆ. ನೆಕ್ಸ್ಟ್ ಆ್ಯಡ್ ಮಲ್ತೊಂದು ಒಂಜೊಂಜಿ ಫ್ರೈನ್ ಇಂಚ ಒಂತೆ ಎಣ್ಣೆಗೆ ಪಾಡ್ದು ಫ್ರೈ ಮಲ್ತೊಂಡೆ ಆಲೂನು ದಯಪಂಡ ಜಾಸ್ತಿ ಎಣ್ಣೆಗೆ ತೊಂದರೆ ಇತ್ತು ಹೆಲ್ತ್ ಪ್ರಾಬ್ಲಮ್ ಪೂರ ಜಾಸ್ತಿ ಬರೋನುಂಡು ಹಾರ್ಟ್ ಅಟ್ಯಾಕ್ ಅವು ಮಾತ ಫಾಸ್ಟ್ ಫುಡ್ ಪೂರ ಐಟು ಪೂರ ತಿನ್ಪುನೇ ಇರ್ದು ನಮಗಿತ್ತೆ ಫಾಲ್ಟೇ ಜಾಸ್ತಿ ದೇಹಾಗ ಹೆಲ್ದಿ ಫುಡ್ಸ್ ಹೆಲ್ದಿ ಅದು ಏಪಲ ತಿನ್ನೋಡು. ಬಟ್ ಕೆಲವರ ನಮಗೆ ಮನಸ್ಸು ತಡೆಯುಜ್ಜಿ ಇಂಚ ಮಾತ ಫ್ರೈ ಮಲ್ತು ತಿನ್ನೋಡೊಂದು ಹಾಕೊಂಡು ಅಂಚ ಮಾತ ಇಪ್ಪುನಾಗ ಕಂಟ್ರೋಲ್ ಮಲ್ಪರ ಹಾಪುಜಿ ಅಂಚಿನ ಟೈಮ್ ನಮ್ಮ ಒಂತೆ ಎಣ್ಣೆ ಪಾರ್ದು ಇಂಚ ತವಾ ಫ್ರೈ ಮಲ್ತೊಂಡೆ ಎಷ್ಟು ಮಸ್ತ್ ಎಡ್ಡೆ ಹಾಕೊಂಡು ಅವೇನೇ ನಮ್ಮ ಫುಲ್ ಎಣ್ಣೆಗೆ ಡಿಪ್ ಮಲ್ತಂಡ ನಮಕ್ಕೆ ಹೆಲ್ತ್ ಹಾಳು. ಸೊ ಅಂಚದು ಇಂಚ ಮಲ್ತೊಳ್ಳೆ ನೆಕ್ಸ್ಟ್ ಇಂಚ ಸೈಡದ್ದು ಎನ್ನ ಉರ್ಪೆಲಾರಿತ ಗಂಜಿಲ ರೆಡಿ ಆಂಡ್ ಇನ್ನಿದಾದನ ಗಂಜಿ ವನಸ್ ಮಲ್ಪುಗ ಪಂದೆನ್ ಕಾಂಡ ಅಂಚದು ಗಂಜಿ ವನಸ್ ಮಲ್ಪುಗ ಪಂದು ರೆಡಿ ಮಲ್ತದು ಈತ. ನೆಕ್ಸ್ಟ್ ನೆಟ್ ನಾಯಿಲೆ ಗಂಜಿ ವನಸಗಳು ಮಲ್ಪುಜೇರ್ದ ಯಾನಂತ ಇನ್ನು ಕೈಪ್ ಮಲ್ದಿಜಿ ಅಂಚದು ಮಾತ ಸುಮಾರು ಒಂಜಿ 10 ದೋಸೆ ಮುಟ್ಟ ದೆತ್ತದು ಅಕಲೆಗ್ ಜೋಕ್ಲೆಗ್ ಪೂರ ಚಿನ್ನ ಜೋಕ್ಲೆಗ್ ಮಾತ ಪಾಡೋನಿತ್ತೆ ನಿಗಲು ಎನ್ನೋಲಿ ದಾಯಕ್ ತಿರ್ತು ಪಾಡೋಲು ಮನೆಗೆ ಬಟ್ಟಲ್ಡ್ ಪಾಡ್ದು ಕೊರೋಲಿ ಆತ ಬಂದು ಬಟ್ ಹಾಕಲು ತಿನ್ಪುಜೇರ ಅಂಚ ಮಲ್ತಂಡ ಆಗಲೇ ಇಂಚ ಮಲ್ತದ್ದು ಕೊರೋನಾನೇ ತಿನ್ಪುನು ಅಂಚದು ಅಂಚ ಮಲ್ತದ್ದು ಪೂರ ಜನಕ್ಕೆ ಮಧ್ಯಾಹ್ನದ ವನಸ್ ಪಾಡೊಂದಿತ್ತೆ ಜೋಕ್ಲೆಗ್ಲ ಸೇರ್ಪಾದ. ನೆಕ್ಸ್ಟ್ ಲಾಸ್ಟ್ ಜನ ಬೇಲೆ ಪಂಡ ಉಚ್ಚುನ. ಸೊ ಅಂಚದು ಒಚ್ಚುನ ಪೂರ ಇಲ್ಲಿ ಪೂರ ಕ್ಲೀನ್ ಪೂರ ಬೇಲೆ ಆಯ್ಬೇಕು ಲಾಸ್ಟ್ ಬೇಲೆ ಪಂಡ ಉಚ್ಚುನ.
ಪೂರ ಬೇಲೆ ಆಯ್ಬೇಕವ್ರ ಲಾಸ್ಟಿಗೆ వచ్చిండ ರಗಾಳೆಜ್ಜಿ ನೆಕ್ಸ್ಟ್ ಗಲೀಜ್ ಆಪುಜಿ ಬಯ್ಯ ಮುಟ್ಟದ ಅಲಲ ಗಲೀಜ್ ಆಪುಜಿ. ಸೊ ಬಯ್ಯಾಡ್ಬೇಕು ಕೂಡಲ್ಲ ಶುರು ಆಪುಂಡು ಒರಿ ಒರಿ ಬರ್ತದ ಅವ್ಲು ದಕ್ಕುನು ಮೂಲು ದಕ್ಕುನು ಪನ್ನಗ ಆ್ಯಸ್ ಯೂಶ್ವಲ್ ಗೊತ್ತುಂಡು ಇಲ್ಲಿ ಗಲೀಜ್ ಆಪುಂಡೆ ಅಂಚದು ಯಾನು ಒರ್ತಿಪ್ಪುನಂಗೆ ಹೊರನೇ ಬೇಲೆ ಮಲ್ತದ್ದು ಮುಗಿ ಬಾದು ಬಿಡ್ಪೆ. ನೆಕ್ಸ್ಟ್ ಬಯ್ಯ ಮುಟ್ಟದ ಅದಲ್ಲ ಅಂಚಿಂಚಿ ಒಂಜಿ ಐಟಮ್ ಪಂದುಜಿ. ಸೊ ಅವಾಯ್ಡ್ ಬೊಕ್ಕ ಐಟಮ್ ಮತ್ತು ಅಂಚಿಂಚಿ ಪಂದಾರೆ ಶುರು ಆಪುಂಡು. ಸೊ ನೆಕ್ಸ್ಟ್ ಕಿಚನ್ ಅವಳು ಮತ್ತು ಲಾಯ್ಕ್ ಮಲ್ತದ್ದು ಒಚ್ಚುದು ಸರ್ಪ ನೀರು ಪೂರ ಒಚ್ಚಿಯೆ ಮಸ್ತ್ ಕ್ಲೀನ್ ಅಂಡಿನಿ ಇಲ್ಲಿ ಮತ್ತು ಸುಮಾರು ಟೈಮ್ ಆದಿತ್ತು ನಿಂಕಲ ಅಂಚಿಂಚಿ ಪೋಪು ಬಂದು ಇಲ್ಲದ ಸರಿ ಬೇಲೆಲ್ಲ ಮಲ್ಪರ ಒಂದಿತ್ತಿ ಚಂಡ್ ಅಂಚದಿನಿ ಪೂರ ಒಚ್ಚುದು. ನೆಕ್ಸ್ಟ್ ಈತು ಪೂರ ಬೇಲೆ ಆನಗ ನೀರು ಪರ್ಪುನನೇ ಮದತು ಪೋಪುಂಡು ಅಂಚದು ಒಂಜಿ ಗ್ಲಾಸ್ ನೀರು ಪರ್ಕ ಬಂದು ಆಂಡ್. ಸೊ ನಿಗಲ್ಲಾತೆ ಹೆಲ್ತ್ ಎಡ್ಡೆ ಪೊಡೊಂದಂಡ ಅಪಗ ಜಾಸ್ತಿ ನೀರು ಪರೊಂದಿಪ್ಪಲೆ ದೇಹಗ್ಲ ಎಡ್ಡೆ ಅಂಚನೆ ವಾಟರ್ ಮೆಲಾನ್ ಅಂಚನೆ ನೀರ್ದ ಅಂಶ ಇಟ್ಕೊಂಡು ಫ್ರೂಟ್ಸ್ ಮತ್ತು ಜಾಸ್ತಿ ತಿನ್ನೊಂದು ಪೋಲೆ. ಸೊ ಯಾನಂತೂ ತಿನ್ಪುಜಿ ನಿಕ್ಲೆಗಂಡ ಪನ್ಪೆದ ಯಾನ್ ಇದೆಯಂತೂ ಬೋಪ್ನೆ ಇಜ್ಜಿ ಅಂಗಡಿಗಂಜಿ ಪೂರ ಪೋಂಡ ವಾಟರ್ ಮೆಲನ್ ಅವು ಮತ್ತು ಫ್ರೂಟ್ಸ್ ಮತ್ತು ತಿನ್ನೊಂದಿಪ್ಪೆ. ಯೋಚನೆ ಮಲ್ತೊಂದಿಪ್ಪು ಎಂದಾಯ ಕುಚ್ಚೆಗೆ ನೀರೊಂದುಲ್ಲೆ ಪಂಡ ಕಾಂಡೆರ್ದು ಒಂಜಿ 10 ಸಲಿ ಉಪದ್ರ ಕೊರ್ಪೊಲು ಪೆಡಿಗ್ರಿ ಪಾಡ್ಲ ಪಂಡ ಕ್ಯಾಟ್ ಫುಡ್ ಪಾಡ್ ಪಂದ್ ಅಲ್ಲಿ ಬೇತೆ ಒವೇ ಪೇರಾವಡ್ ಅಂಚನೆ ಊಲನ್ನು ಪೂರ ದಾಲ ತಿನ್ಪುಜೋಲಾಂಡ್ ಖಾಲಿ ಪೆಡಿಗ್ರಿ ಮಾತ್ರ ತಿನ್ಪುನು. ಅಂಚ ಎಂಕಲ ಇರಿಟೇಷನ್ ಆಪುಂಡು ಹೊರ ಪಾಡುವೆ 2 ಸರಿ ಪಾಡುವೆ 3 ಸರಿ ಪಾಡುವೆ ಹೊರ ಪಾಡ್ಲೆಕ್ಕತ್ತು ಹೊರ ತಿನ್ಲೆಕ್ಕತ್ತಲ್ಲ ಗಡಿ ಬತ್ತು ಉಪದ್ರ ಕೊರ್ಪೊಲು ಎಂಕಲ್ಲ ಈನಾಂಡ ಬೇಲೆ ಇಪ್ಪುನಕ ಅಂಚ ಹೊರ ಬತ್ತದು ಉಪದ್ರ ಅಂತ ಎಂಕ್ಲೆಗ್ಲ ಗರ್ವ ಆರ್ಪುಂಡು ಆಲ್ತೊಲೆ ಐದು ದುಂಬುಲ ಆಯ್ಕೆ ಮತ್ತೆ ಸೋಪಾಡು ಚೆತ್ತಿತ್ತೊಲಿ ನಾನು ಏಪ ತೂಯಿ ಕೂಡಲೇ ಅಲ್ಲಿಗೆ ಶುರು ಆಪುಂಡು. ಅಂಚದು ನೆಕ್ಸ್ಟ್ ಎನ್ನ ರೆಸ್ಟ್ದ ಟೈಮ್ ಒಂದು ಕುಲೋಂದು ದಾದಾಂಡಲ ತಿನ್ನೊಂದಿಪ್ಪೆ ಯಾನು ರಡ್ಡರೆ ಒಂಜಿ ಮುಕ್ಕಾಲು ಪನ್ನಾಗ ಒನಸ್ ಮಲ್ಪುಂಡು ಪಂಡ ಬಯ್ಯ ಮುಟ್ಟ ಬಂಜಿ ಖಾಲಿ ಇಪ್ಪುಂಡತ್ತ ಬೇಗ ಒನಸ್ ಮಲ್ತನ ಬೇಗ ಬಯ್ಯ ಬಡಾಪುಂಡು ಅಂಚದು ಒಂಚೂರು ಲೇಟೇ ಒನಸ್ ಮಲ್ಪುನಿತ್ತೆ. ಅಂಚದು ದಾದಾಂಡಲ ಇತ್ತಂಡ ತಿನ್ನೊಂದಿಪ್ಪೆ ಟೈಮ್ ಪಾಸ್ಗೆ ಟಿ ವಿ ತೂವೊಂದು 1 ಗಂಟೆಗೆ ಒಂಜರೆ ಪೊರ್ತುಗೆನ್ನ ಒಂಜಿ ಸೀರಿಯಲ್ ತೂಪೆ ಅಂಚದು. ಸೊ ಇಂಚೆ ಇತ್ತೇನೆ ಇಂಥ ಲಾಗ್ ಸ್ಟಾರ್ಟ್ ಪಾಡ್ನ ಇನ್ನೊಂದುಲ್ಲೆ ಮಸ್ತ್ ಅಂತ ರಿಕ್ವೆಸ್ಟ್ ಅದ ಮೇರಿಗೆ ಡೈಲಿ ರೋಟಿಂದ ಲಾಗ್ನ ಶೂಟ್ ಮಾಡ್ದು ನಿಖಲ್ನೊಟ್ಟಿಗೆ ಶೇರ್ ಮಾಡ್ತೊಂದಿಲ್ಲ. ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏನಲ್ಲ ಸಬ್ಸ್ಕ್ರೈಬ್ ಆಗ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿಪ್ಪ ನಂದು ಈ ವ್ಲಾಗ್ ನೀಟಿಗೆ ಎಂಡ್ ಮಾಡ್ತೊಂದಿಲ್ಲ. ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬಾಯ್ ಬಾಯ್.